ಹಾಯ್ ಎಂಚೊಲ್ಲರು ಪೂರ ಮಸ್ತ್ ದಿನ ಅಂಡ ನಿಕಲ್ನೊಟ್ಟು ಪಾತಿರ್ದು ಅಂಚನೆ ಇತ್ತೆ ಒಂತೆ ಸೀಸನ್ ಅತ್ತೆ ಫಂಕ್ಷನ್ ಪೂರ ಪೋಪಿನ ಅಂಚದು ಟೈಮ್ ಸರಿಕಟ ಒಂದಿತ್ತುಜಿ ಬ್ಲಾಗ್ಲ ಮಲ್ದಿತ್ತುಜೆನ್ ಇನ್ನು ಒಂಜಿ ಎಗ್ ಚಿಲ್ಲಿದ ರೆಸಿಪಿ ಮಲ್ತೊಂದುಲ್ಲೆ ಕೆಲವರು ವೆಜಿಟೇರಿಯನ್ ಇಪ್ಪರು ಅಕುಲು ಎಗ್ ತಿನ್ಪೆರು ಅಂಡ ಯಾನ್ ನಾನ್ ವೆಜ್ ತಿನ್ಪಿನಲ್ಲ ಯಾನ್ ಎಗ್ ನಾನ್ ವೆಜ್ ಅಂದ್ ಎನ್ನುವೆ ಅಂಡ ಕೆಲವರು ವೆಜ್ ಪನ್ಪೆರು ಅವು ಹೆಂಗೆ ಗೊತ್ತುಜಿ ವೆಜ್ಜ ನಾನ್ ವೆಜ್ಜ ಪಂದ್ ಅಂಚ ಇನ್ನು ಯಾನ್ ಕೆಲವರು ನಾನ್ ವೆಜ್ ತಿನಂದಿನಕುಲು ಎಗ್ ತಿನ್ಪಿನಕಲೆಗ್ ಆಪಿಲ ಕತ್ತಿನ ಒಂಜಿ ಗೆಸ್ಟ್ ಪೂರ ಬತ್ತಂಡ ನಮಗಳಿಗೆ ಏನು ಮಲ್ಪುನು ಟೆನ್ಷನ್ ಮಲ್ಪ ದಿಪ್ಪುವ ಅಂಚ ಎಗ್ ತಿನ್ಪಿನಕುಲು ಇತ್ತಂಡ ಒಂದೊಂಜಿ ರೆಸಿಪಿ ಟ್ರೈ ಮಲ್ತುಲ್ಲೆ ಮಸ್ತ್ ಸಿಂಪಲ್ ಆಪುಂಡು ಸಿಂಪಲ್ ಇಂಗ್ರೀಡಿಯೆಂಟ್ಲ ಬೋಡ್ನಿಕ್ ಅಂಚ ಅದು ಈಸಿಲ ಉಂಟು ಬೊಕ ಮಸ್ತ್ ಟೇಸ್ಟ್ಲ ಆಪುಂಡು ನಮಕ್ಲ ಮಲ್ಪೊಲಿ ಗೆಸ್ಟ್ ನಗಲೇನು ಮಲ್ಪೊಲಿ ಎರೆಗ್ಲ ಮಲ್ತು ತಿನ್ನೊಲಿ ನಿಕ್ಲು ಒಂದೇನು ವರ ಟ್ರೈ ಮಲ್ತುಲೆ ಎಂಚ ಮಲ್ಪುನು ಪಂದ್ ಅನಿತೆ ನಿಕಲ್ನೊಟ್ಟುಕೊಂದೇನು ಶೇರ್ ಮಲ್ಪೆ ಅಂಚನೆ ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತೂಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಮಲ್ಚರ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಿನ್ನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸುರೂಟ ನಮ್ಮ ಎಗ್ ಬಾಯ್ಲ್ ಅವರದಿಕ್ಕ ಎಗ್ ಬಾಯ್ಲ್ ಅದೊಂದು ಚಪ್ಪವನ ಮುಟ್ಟ ಬೇತೆ ಕೆಲಸ ಶುರು ಮಲ್ಪುಗ ಐಕ ಅದೇನು ಫಸ್ಟ್ ವೆಜಿಟೇಬಲ್ ಕಟ್ ಮಲ್ತೊಂದುಲ್ಲೆ ಗ್ರೀನ್ ಚಿಲ್ಲಿ ಒಂಜಿ ಮೂಜಿ ಗ್ರೀನ್ ಚಿಲ್ಲಿ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಕ್ಯಾಪ್ಸಿಕಮ್ ಒಂದು ಈತೇನು ಈ ಶೇಪುಡ್ ಕಟ್ ಮಲ್ತದ್ದು ಈತೇನು ಈರುಳ್ಳಿ ಬೊಕ್ಕ ಕ್ಯಾಪ್ಸಿಕಮ್ಮನ ಒಂಜಿ ಬೌಲ್ಗೆ ತೊಂದೆ ಆ ಬೌಲುಗೆ ಒಂಜಿ 2.5 ಸ್ಪೂನ್ ದಾತ್ ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ ಎಗ್ ಡಿಪ್ ಮಲ್ಪರೆ ಬ್ಯಾಟರ್ ರೆಡಿ ಮಲ್ತೊಂದುಲ್ಲೆನ್ ತೆಂಚನೆ ಮೈದಲ ಪಾಡೊಂದುಲ್ಲೆ ಮೈದಾ ಒಂಜಿ ಮೂಜಿ ಸ್ಪೂನ್ ದಾತ್ ಮೈದಾ ಪಾಡೊಂದುಲ್ಲೆ ಅನ್ನೆಕ್ ಬೊಕ್ಕೆ ಅನ್ನನೆಕ್ಕೈತೆ ರುಚಿಗೆ ಪೂಡ ಏನತ್ತು ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಪೆಪ್ಪರ್ ಪೌಡರ್ ಪಾಡುವೆಯನ್ ಕಾರೋಗೇದ್ ಬೋಡು ಎಗ್ಗೇದ್ ಬೋಡು ಆತೆ ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲೆನ್ ಗ್ರೀನ್ ಚಿಲ್ಲಿ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ಜಾಸ್ತಿ ಸ್ಪೈಸಿ ಮಲ್ಪೊಡ್ಚಿ ಎಡ್ಡೆ ಅಪ್ಪಜಿ ಸೆಕೆ ಕಾತೊಂಜಿ ಏದ್ ಬೋಡು ಆತೆ ಪಾಡೊಂದುಲ್ಲೆ ಒಂದೊಂದೇನು ನೀರು ಪಾಡ್ದು ಬ್ಯಾಟರ್ ರೆಡಿ ಮಲ್ಪೆ ಬ್ಯಾಟರ್ ರೆಡಿ ಆತಂಡೆ ಇಂಚ ಕನ್ಸಿಸ್ಟೆನ್ಸಿ ಇಪ್ಪೋಡು ನೆತ್ತ ತಿಕ್ಕ ಆದಿಪ್ಪೋಡು ದಪ್ಪ ಆದಿಪ್ಪೋಡು ಇಜ್ಜಂದಂಡವು ತೆತ್ತಿಡ್ದು ಬುಡ್ಪುಂಡು ಅಂಚದಂತೆ ದಪ್ಪ ದಪ್ಪ ಆದಿ ಹಿಟ್ಟು ರೆಡಿ ಮಲ್ತೊಂಡೆ ಎಗ್ ಬಾಯ್ಲ್ ಆದ್ಲ ಕಟ್ ಮಲ್ತದ್ದು ದೀತೇನು ಕೆಲವತ್ತ ಶೇಪ್ ಚೂರು ಅಂಚಿಂಚ ಆತಂಡು ದಾಯ್ಕೊಂಡ ಒಂಚೆ ಕಡೆ ಟಿಪ್ಪುಜಾವ ಎಲ್ಲೋ ಕಲರ್ದ ಚೇಂಜ್ ಆದಿಪ್ಪುಂಡು ನೆಟ್ಟು ನಿಕಲಿಗೆ ಒಂದು ಎಲ್ಲೋ ಪಾರ್ಟ್ ಬೊಡ್ಚಿಂದ ಗೆತ್ತದು ಖಾಲಿ ವೈಟ್ ಫ್ರೈ ಮಲ್ಪೊಲಿ ಬೋಡಂಡ ರಡ್ಡಲ ಒಟ್ಟಿಗೆ ಫ್ರೈ ಮಲ್ಪೊಲಿ ಕೊಂಚ ರಡ್ಡು ಪೀಸ್ ಪಾಡುವೆನು ಒರಾನೆ ಪೂರ ಪಾಡುಜಿ ఒక ಸಪರೇಟ್ ಅಂಡ ఒక ಮಿಕ್ಸ್ ಅಂಡ ಎಡ್ಡೆ ಆಪುಜಿ ಬಂದು ಒಂಜಿ ಸ್ಪೂನ್ಡು ಇತ್ತೇನು ಪೂರ ನೆಕ್ ಪಾಡ್ದಿಗೆ ತೊನ್ವೆನು ಎಂಚಡು ಎಣ್ಣೆ ಬೆಚ್ಚೋಗ್ಲ ದೀತೆಯನು ಎಣ್ಣೆ ಒಂಚೂರು ಸರಿ ಬೆಚ್ಚಾವಡು ಮಾತ್ರ ಚಪ್ಪೆ ಎಣ್ಣೆಗೆ ಪಾಡೊಡ್ಚಿ ಚಪ್ಪೆ ಎಣ್ಣೆಗೆ ಪಾಂಡ ಅವು ಮಸ್ತ್ ಅಂಟದ ಪತ್ತುಂಡು ಅಂಚದು ಎಣ್ಣೆ ಸರಿ ಬೆಚ್ಚಾದು ಮೀಡಿಯಮ್ ಬೊಕ ಫಾಸ್ಟ್ ಗ್ಯಾಸಡೆ ಒಂದೇನು ಫ್ರೈ ಮಲ್ಪೊಡು ಸ್ಲೋ ಗ್ಯಾಸಡ್ ಮಲ್ಪರೆ ಪೋಡ್ಚಿ ಬೇತೆ ಏನಲ್ಲ ಎಣ್ಣೆದ ಐಟಮು ಫ್ರೈ ಮಲ್ಪನಗ ಪಂದಿಪ್ಪನಿಕಲೆಗ್ ಸ್ಲೋ ಮೀಡಿಯಮ್ಡು ತೀಲೆ ಪಂದು ಅಂಡ ಒಂದು ಮೀಡಿಯಮ್ ಫಾಸ್ಟೆಡ್ ದಿವೋಡು ಹಾಪುಂಡು ಪಂಡ ತೆತ್ತಿಡ್ದು ಪೂರ ಇಟ್ಟು ಬಿದೇ ಪೋಪುಂಡು ಸ್ಲೋ ದಿಂಡ ಬೊಕ ಎಣ್ಣೆಲ ಒಂಥರ ಹೋಯ್ತೊಂದು ಮಸ್ತ್ ಸಾಫ್ಟ್ ಆಪುಂಡು ಅವು ಫಸ್ಟ್ ಟೈಮ್ ನಾಲೆ ಪಾಡೊಂದುಲ್ಲೆ ಜಾಸ್ತಿ ಪಾಂಡಲ ಒಂಜಕ್ಕೊಂಜಿ ಒಂದು ಅಂಟುಂಡು ಹಿಟ್ಟು ಅದಾಗ ಬೊಕ್ಕ ಕಲರೆ ಬಂಗ ಆಪುಂಡು ಅಂಚ ಅದನ್ನ ಇತ್ತೆ ಫಸ್ಟ್ ನಾಲ್ ಪಾಡ್ದು ಫ್ರೈ ಮಲ್ತಿಗೆ ತೊನ್ನೆ
ಚೆಂಡಲ್ಲ ಒಂದು ಒಂಜೆ ಕೊಂಚಿ ಟಚ್ ಆತುಂಡು ಬೊಕ ಫ್ರೈ ಆಯಿ ಬೊಕ ಸಪ್ರೇಟ್ ಮಲ್ಪರ ಆಪುಂಡು ಒಂಜಿ ಒಳ್ಳೆ ನಿಕ್ಲೆಗ್ ಒಂದು ಇಂಚ ಸಪ್ರೇಟ್ ಮಲ್ಪರ ಆಯ್ ಜಂಡ ಎಣ್ಣೆಡ್ ಗೆಪ್ಪು ಅದ ಅಡ್ ಬೊಕ್ಕ ಸಪ್ರೇಟ್ ಮಲ್ತೊನ್ಲೆ ಚಪ್ಪ ಎಣ್ಣೆಡ್ ಬೊಕ್ಕ ಬೆಚ್ಚ ಎಣ್ಣೆಗ್ ಜಾಸ್ತಿ ಜಬರ್ದಸ್ತಿ ಗೆಪ್ಪರೆ ಪೋಡ್ಚಿ ಎಣ್ಣೆ ರಟ್ಟುಂಡು ಬೊಕ ಒಂಜಿ ಎಗ್ ನಮ್ಮ ಇಂಚ ಫ್ರೈ ಮಲ್ಪನಾಗ ಐಕ್ ಒಂಚೂರು ಫೋಕ್ಡ್ ಒಂದು ಒಟ್ಟೆ ಮಲ್ಪಲೆ ದಾಯಕ್ ಪಂಡ ಸರಿಯಾದ ಒಂದು ಪುರಾನೆ ಅವು ಎಣ್ಣೆಗ್ ಫ್ರೈ ಆನಾಗ ರಟ್ಟರೆಲ್ಲ ರಟ್ಟುಂಡವು ಚೂರು ಜಾಗ್ರತೆಡ್ ಮಲ್ಪೊಡು ಆಪುಂಡು ಚೂರು ಸಪ್ರೇಟ್ ಮಲ್ತ್ ಗೆತೊಂದೆ ಒಂದು ಫ್ರೈ ಆತಂದೆ ಪೂರ ಒಂಜಿ ಪ್ಲೇಟ್ ಗೆಪ್ಪೆ ಬೊಕ ಒರಿದಿನ ಫ್ರೈ ಮಲ್ತದಿಪ್ಪೆ ಗೆತೊಂದೈತೆ ಒಂಜಿ ಪಾತ್ರೆನಾಗ ಒಂದು ಎಣ್ಣೆ ಪಾಡ್ದೆ ಅವು ಎಣ್ಣೆಯನ್ನು ಎಗ್ ಫ್ರೈ ಮಲ್ದಿನ ಎಣ್ಣೆ ಯೂಸ್ ಮಾಡ್ತೀನಿ ಅವು ಎಣ್ಣೆ ಯೂಸ್ ಮಲ್ಪೊಲಿ ಇತ್ತನಕ್ಕೆ ಜಿಂಜರ್ ಗಾರ್ಲಿಕ್ ಶುಂಠಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಕಟ್ ಮಲ್ತಿದ್ದಿನ ಇಂದಿತ್ತೆ ವೆಕೇಶನ್ ಟೈಮ್ ಇಪ್ಪುಂಡು ಅಂಚದ ಗೆಸ್ಟ್ನಗುಲು ಬೇತೆ ಊರುಡು ಬೈದಿನಗುಲು ಪೋಪಿನಗುಲು ಇಪ್ಪರು ಅಂಚದನ್ನು ಈ ಸೀಸನ್ಗೆ ಒಂದು ರೆಸಿಪಿನಿಗಳುಂಟು ಶೇರ್ ಮಾಡ್ತೀನಿ ಹೆಚ್ಚಿಂದಾಂಡ ಒಂದು ಈ ಸಮ್ಮರ್ ಸೀಸನ್ಗೆ ಅಂತ ಒಂದು ಜಾಸ್ತಿ ಮುಂದಾಪುಂಡು ದಾರವಂಡ ಹೀಟ್ ಆಪುಂಡು ಖಾರ ಖಾರ ಜಾಸ್ತಿ ಮಲ್ತ ಅಂಚದ ಖಾರ ಮಸ್ತ್ ಮಲ್ಪರೆ ಪೋಡ್ಚಿ ಅದಾ ಖಾರ ಮಲ್ಪಲೆ ಬೇತೆ ಟೈಮ್ ಗಂಡ ದಾಲ ಅದು ಉಂದಾಪುಜಿ ಸರ್ದಿದ ಸೆಕೆಕ್ ಜಾಸ್ತಿ ಖಾರ ತಿಂಡ್ರೆಲ್ಲ ಪೋಡಿಗೆ ಆಪುಂಡು ಅಂಚ ಸೆಕೆ ಉಂಡು ಬರ್ತದ ಅದೇ ಕಮ್ಮಿ ಆದ ನೀರುಳ್ಳಿ ಪಾಡೊಂದುಲ್ಲೆ ಕಾಯಿ ಮುಂಚಿಲ ಪಾಡುಂಡನ್ನು ಕಟ್ ಮಲ್ತಿದ್ನ ಮತ್ತೆ ಕ್ಯಾಪ್ಸಿಕಮ್ ಪಾಡ್ವೆನೆಕ ಒಂದು ಜಾಸ್ತಿ ಬೆಯ್ಯರೆಗೆ ಬಲ್ಲಿ ಒಂದೇ ಒಂದು ಪಜ್ಜಿ ಟೈಪ್ ಇಪ್ಪಡು ಒಂಚೂರೇ ಫ್ರೈ ಆವಡು ಖಾಲಿ ಬಾಡುನ್ ಪನ್ ಬರ್ತ ಅಂಚ ಬಾಡ್ದು ಪೋಂಡೆ ಯಾವುದು ಜಾಸ್ತಿ ಅದು ಬೇಯ್ತು ಪೋರೆ ಬಲ್ಲಿ ಒಂದು ತನ್ನ ಟೇಸ್ಟ್ಲ ಬೊಕೊಂತೆ ಚೇಂಜ್ ಆಪುಂಡು ಅಂಚವರೆಗೆ ಬಲ್ಲಿ ಎಣ್ಣೆಗೆ ಒಂಜಿ ಸ್ಪೂನ್ ದತ್ತು ಸೋಯಾ ಸಾಸ್ ಪಾಡುಂಡೆ ಬೊಕ ಒಂಜಿ ಸ್ಪೂನ್ ಪೆನ್ ಉಪ್ಪು ನಿಕ್ಕಲೆಕ್ಕ ಸೋಯಾ ಸಾಸ್ ಒಂಚೂರು ಉಪ್ಪು ಉಪ್ಪುಂಡು ಅಂತಾರೆ ಪುಳಿ ಉಪ್ಪು ಉಪ್ಪು ಬೋಡಂಡ ಮಾತ್ರ ತೂತ್ ಪಾಡುಂಡ್ಲೆ ಫಸ್ಟ್ ಉಪ್ಪು ಪಾಡ್ರ ಪೋಡ್ಚಿನೆಕ್ ಇತ್ತೆನ್ನೆಕ್ ರೆಡ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲೆ ಊಲಯನ್ನು ಜಾಸ್ತಿ ಪಾಡೊಂದಿಜ್ಜಿ ಪಂಡ ನಮ್ಮ ಕ್ಲೈಮೇಟ್ ತೂದು ಪಾಡೊನ್ಲೆ ಓ ಕ್ಲೈಮೇಟ್ಗೆ ಸೂಟ್ ಆಪುಂಡ ಅಂಚ ಜಾಸ್ತಿ ಖಾರ ಅಂಡ ಈ ಇತ್ತೆ ಸಮ್ಮರ್ ಸೀಸನ್ಗೆ ಎಡ್ಡೆ ಆಪುಜಿ ಅದನ್ನು ಜಾಸ್ತಿ ಖಾರ ಮಲ್ತೊಂದಿಜ್ಜಿ ಬೊಕ ವಿನಿಗರ್ ಪಾಡಿ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಚಿಕನ್ ಗಂಡ ನಮ್ಮ ಓ ಸೀಸನ್ ಆಂಡಲ ಖಾರ ಮಲ್ಪೊಡೆ ಆಪುಂಡು ಇಜ್ಜಿಂಡ ಟೇಸ್ಟ್ ಆತ ಎಗ್ಗಿಗೆ ಒಂಚೂರು ಅಡ್ಜಸ್ಟ್ ಮಲ್ತಿದ್ಲ ಮಲ್ಪರೆ ಆಪುಂಡು ನಮಕ್ ಖಾರ ಹೆಚ್ಚು ಕಮ್ಮಿ ಪಾಡ್ದು ಮಲ್ಪೊಲಿ ಟೊಮೆಟೊ ಕೆಚಪ್ ಪಾಡಿಯನ ಒಂಜಿ ವೇಳೆ ಒಂದು ಇಜ್ಜಿಂದ ಅಂಡ ನಿಕ್ಲು ಒಂಚೂರು ಸಕ್ಕರೆ ಆ್ಯಡ್ ಮಲ್ಪೊಲಿ ಬೋಡಂಡ ಒಂಚೂರು ಯಾಕಂದ್ರೆ ಒಂದು ಪುಳಿ ಖಾರ ತೀಪದ ಟೈಪ್ ಬರ್ಪುಂಡು ಅಂಚ ಬೋಡಂಡ ಚೂರು ಸಕ್ಕರೆ ಆ್ಯಡ್ ಮಲ್ಪೊಲಿ ಇತ್ತೆ ಒಂಜಿ ಅರ್ಧ ಗ್ಲಾಸಲ್ಲಿ ಒಂಚೂರು ಕಮ್ಮಿ ನೀರು ಪಾಡಿಯೇ ಒಂದು ನೀರು ದಾಯಕ್ ಪಾಡಿನಿ ಗೊತ್ತು ಒಂಥರ ನಿಕ್ಕಲಿಗೆ ಡ್ರೈ ಬೋಡಂಡ ನೀರು ಪಾಡೋಡು ಬಂದು ಇಜ್ಜಿನಿಕ್ ಒಂದು ಡ್ರೈ ಚಿಲ್ಲಿ ಮಲ್ತು ತಿನ್ಪಿನಾಂಡ ಚೂರು ಒಂಥರ ಸ್ಟಿಕ್ಕಿ ಟೈಪ್ ಮಲ್ಪತ್ತುಲೆ ನಮ್ಮ ಇತ್ತೆ ಏನು ಮಲ್ತೊಂದುಲ್ಲೆ ಆ ಟೈಪ್ ಬೋಡಲ್ಲಿ ನನ್ನ ಚೂರು ನೀರು ಪಾಡೋನ್ಲೆ ಜಾಸ್ತಿ ಬಾಯ್ಲ್ ಮಲ್ಪರ ಪೋಡ್ಚಿ ಎಗ್ಲೆ ಆ್ಯಡ್ ಮಲ್ತೊಂದುಲ್ಲೇನು ಫ್ರೈ ಮಲ್ದಿನ ಇತ್ತೆ ಮಾತ್ರ ಗ್ಯಾಸ್ ಒಂಚೂರು ಸ್ಲೋ ದೀತೆ ಒಂದು ಮಲ್ಪೊಡು ನೀರು ಪಾಡ್ಜಂಡ ನಮ್ಮ ಇತ್ತೆ ಚಿಲ್ಲಿ ಸಾಸ್ ಪಾಡ್ದ ಬೊಕ್ಕ ಸೋಯಾ ಸಾಸ್ ಪೂರ ಪಾಡ್ನೆ ಒಂಚೂರು ಅಂಟಂಟ ಆಪುಂಡು ದಾಲ ಪಾಡ್ಚಂಡ ಫಸ್ಟ್ ಬೇಗನೆ ಬಾಜನ ತಡಿ ಕರೆಂಟುಂಡು ಅದೊಂದು ಚೂರು ನೀರು ಪಾಡ್ದಿನಿ ಇತ್ತೆ ಕಾರ್ನ್ಫ್ಲವರ್ದ ನೀರ್ಲ ಪಾಡೊಂದುಲ್ಲೆ ಅರ್ಧ ಸ್ಪೂನ್ ದಾತ್ ಕಾರ್ನ್ಫ್ಲವರ್ಗೆ ಚೂರು ನೀರು ಪಾಡ್ದು ರೆಡಿ ಮಲ್ತಿದ್ದೆ ಒಂದೇನು ಮಿಕ್ಸ್ ಮಲ್ಪೊಡು ಜಾಸ್ತಿ ಮಿಕ್ಸ್ ಮಲ್ಪರ ಪೊಡ್ಚಿ ಅದೊಟ್ಟು ಮಿಕ್ಸ್ ಮಲ್ತದು ಇಲ್ಲಿ ನೆಕ್ ಸ್ಪ್ರಿಂಗ್ ಆನಿಯನ್ಲ ಪಾಡೋಲಿ ಚೆಂಡ ಮುಂದುಲ ಪಾಡೋಲಿ ಕೊರಿಯಂಡರ್ ಧನಿಯಾಲ ಪಾಡೋಲಿ ಏನು ರೆಡ್ಲ ಪಾಡೊಂದಿಚ್ಚಿ ಅಂಚನೆ ಅನ್ನ ಐತೆ ರೆಡಿ ಆಂಡ್ ಐತೆ ನಾನು ಒಂದು ಗ್ಯಾಸ್ ಆಫ್ ಮಲ್ಪೇನು ಮಸ್ತ್ ಸ್ಲೋ ಗ್ಯಾಸ್ ರೆಡಿ ದೀವೋಡು ಐತೆ ಒಂದು ರೆಡಿ ಅಂದ್ ಬತ್ತಿನೆಕ್ ಗ್ಯಾಸ್ ಆಫ್ ಮಲ್ತು ಒಂಚಿ ಪ್ಲೇಟಿಗೆ ಪಾಡ್ದಿಗೆತೊಮ್ಮೆ ಇಲ್ಲೇನ ಚಿಲ್ಲಿ ರೆಡಿ ಆತಂಡು
कलर बयतुची दायक पंडायान निक चिल्ली पौडर रेड चिल्ली पौडरला पाडतुची अड बೊಕ್ಕಾಯನ್ शेजवान चटनी ಬರ್ಪುಂಡು ಅವೆನ್ಲ ಪಾಡ್ತುಜಿ ಪಂಡಾಯನ್ ಸೀಸನ್ ವೈಸ್ ಜಾಸ್ತಿ ಖಾರ ಬೊಡ್ಚಿ ಬಂದು ಚೌಪುರ ಪಾಂಡ ಕಲರ್ ಅಂತ ರೆಡ್ ಆದ್ ಬರ್ಪುಂಡು ಚಪ್ರ ಪಾಡ್ತುಜಿ ಅನ್ನಂಚದ ಕಲರ್ ಚೂರ್ ನಿಕಲಕ್ ಲೈಟ್ ತೋಜಿ ದಿಪ್ಪು ಅಂಡ ಟೇಸ್ಟ್ ಅಂಚನೆ ಎಡ್ಡೆ ಪುಣುಂದು ಇಕ್ಲೋರ ಒಂದೇನು ಟ್ರೈ ಮಲ್ತುಲೆ ಬಕ ನಿಕಲ್ ಎಂಚಾನ್ ಪಂದಿಂಗ್ ಕಮೆಂಟ್ ಮಲ್ತ್ ಪನ್ಲೆ ಒಂದು ವಿಡಿಯೋ ಇಷ್ಟ ಒಂಚಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.